ಪಿಲಿ ಆನೆ ಪೂರ ಬರ್ಪುಂಡಿಗೆ ಬರಿಯರ ಡೇಂಜರ್. ಕೊಡು ಕೊಂಡಾರ ಬಲ್ಲಿ ಅಗ್ಲೆನ ಕೊಡ್ಕೊಂಡು ಹೋಲಿ ಅಂತೀರಿ. ಇಂಚ ಗಂಟೆ ಮಸ್ತ್ ಪೆಟ್ಟು ಮಲ್ತ ತಮಿಳ್ದಕ್ಲು ಬುಡ್ಪಿನ ಇಜ್ಜೆರ್. ಸತಿ ಪೋಯ ಇತ್ತೆ ಮೇನ್ ಮೂಜಿ ದರ್ಶನ ಇತ್ತೆ ಪೋದಿಲ್ಲ. ಶೂಟ್ ಅಂತ ಆಪುಜಿ. ಉರ್ಕುಲಿ ತೀರ್ಥ ಹೋಗಿಲ್ಲ. ಉರ್ಕುಲಿ ತೀರ್ಥ ಪೋದು ಪೋತುಜಿ ಒಂದು. ನೈಟ್ ಮಾತಾಡ ಬಂದು. ಕಾಡು ಪೂರ ತೋಡು ಅಂಚಿಗ ಕಾಡು ಮೇಲೆ ಕಳೆದು ಉರ್ಕುಳಿ ತೀರ್ಥ. ക്ഷീണല്ല, കണ്ണിനെല്ലാം പ്രശ്നങ്ങളും അതുപോലെ മാത്രമേ അറിയുള്ളൂ. ಅಜರ ಗಂಟೆ ಅವು. ದೊಡ್ಡ ಗುಂಡಿಗಳು ಅಲ್ಲಿ ನೋಡಿ ಅಂತ. ಅಲ್ಲಿ ದೊಡ್ಡ ಪಂಜೆ. ಆನೆ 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 ಆನೆ. ಓಡಿತು ಆನೆ ಆನೆ ಬಂತು. ಏನ್ ಸ್ವಾಮಿ, ಶೂಟಿಂಗ್? ಎನ್ನ ಪಂಚಿ ಮಾತ ಬರಡ. ಸ್ವಾಮಿ, ಅಲ್ಲೇ ಶೂಟಿಂಗ್. ಅಯ್ಯಪ್ಪ, ಕಡ್ಡಿ ಬಾಳ್ದಿಲ್ಲ. ಗೊತ್ತೇ. ವಿಡಿಯೋ ಮಾಡ್ತೀವಿ. ಅರೆ ಸ್ವಾಮಿ, ಅರೆ ಸ್ವಾಮಿ, ಎಂತ ಟಾಪಿಗೆ ಹೋಗಿದ್ದೀರಿ? ಅಪ್ಪು ಸ್ವಾಮಿ. ಏ, ಕಡ್ಡಿ ಬರ್ಲೇನು? ಒಂದೇ ವಾರ. అమ్మ, ఆరెంజ్ చేసుకోరా. ಉರ್ಕುಳಿ ತೀರ್ಥಡುಲ್ಲ ನಮ್ಮ. ಇದು ಒಲ್ಪುರ ಬರ್ಪುನ ಗುರುಸಾಯಿ ನೀರು ಪಿಲಿ ಪಿಲಿಮೇಡು ಪಿಲಿಮೇಡು ಒಂದು ಗುರುಸ್ವಾಮಿ ನಮ್ಮ ಮಂಜಿ ಆರು ವೀಡಿಯೋ ಶೂಟ್ ಬಂದೈತಾರೆ ಅಂತ. ಆರು ಒಂಜಿ ಕೇಳಿ ಒಲ್ಪರು ಬರ್ಪುನ. ಬೊಕ್ಕ ಎನ್ನ ಯೂಟ್ಯೂಬ್ ಚಾನಲ್ ಉಂಟು, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಕೀರ್ತನ ಗೌಡ ಅವರ ಮಾದರಿ. ಅಂಚ ಒಂಜಿ ಸಬ್ಸ್ಕ್ರೈಬ್ ಆಂಡ್ ಎಕ್ಸ್ಟ್ರಾ ಅಂಚ. ಬೊಕ್ಕ ದಾದ ಉಂಡ ವಿಷಯ, ನೆಟ್ ಪಿಲಿ ಆನೆ ಪೂರ ಬರ್ಪುಂಡಿಗೆ. ಬರಿಯರೆ ಡೇಂಜರ್. ಆನೆದ ಲಡ್ಡಿ ಪೂರ ಉಂಡು. ಬೊಕ್ಕ ಪನ್ಪೆರ್ ಪಿಲಿ ಪೂರ ಜಾಸ್ತಿ ಉಂಡು, ಬರಿಯರೆ ಬುಡೊಂದಿಜ್ಜೆರ್ ಇತ್ತೆ ತೊಂದರೆ ಇಜ್ಜಿ. ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಇರ್ತದೆ, ಬರ್ಪುಂಡು. ಹಾಂ, ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಉಂಡಿಗೆ, ಅದು ಆ ಧೈರ್ಯಡ್ ಬರ್ಪುಂಡು ಅಂಚ. ನಮ್ಮ ನಮ್ಮ ಸ್ವಾಮಿ ಸೈರನ್ ಆಪುಂಡು. ಕೂಡ್ಲೆ ಮುಲ್ತು ತೆರವುಗೊಳಿಸೋಡು. ಹಾಂ, ಅಂಚ ಕೇಂದ್ರತೆ ಆನೆ ಪೂರ ಬತ್ತಂಡ ನಾವು ಪಿದಾವಡ ಆಪುಂಡು, ಸೈನಡ್ ಆಪುಂಡು, ಗೊತ್ತಾಪುಂಡು, ಗೊತ್ತು ಮುಲ್ಪ ಜಾಸ್ತಿ ಅಲರ್ಟ್ ಮಲ್ಪುವೆರ್. ಆನೆ ಹತ್ರ ಬನ್ನಗ ಜಾಗ್ರತೆ ಬಲ್ಲಿ, ಕತ್ತಲೆಗ್ ಪೂರ ಬರಿಯೆರೆ ಕೊರ್ತಿಯೆರ್. ನಮ್ಮ ಅಲ್ಲಿ ಮೂಲು ಮುಲ್ಪ ಪೂರ ಬೆಟ್ಟ ಉಂಡು, ಒಂಜಿ ಬೆಟ್ಟ. ಟೆಂಚಿರೆ ಆದಿಪ್ಪು ಬರ್ಪುನ ತೋಜುಡು. ಎಂಕ್ಲೆತೆ ಓ ಮೂಲೆತ್ತರಡು ಉಂತೊಂದ ಸುಮಾರು ಜನ ಮೀಯರ ಪೂರ ಉಲ್ಲೆರ್. ಯಾನ್ ಮಾತ್ರ ನೆಟ್ ಮಸ್ತ್ ಮುಸ್ಕ್ ಮುಖ್ಯ ಬಾರಿ ಖುಷಿ ಆಪುಂಡು. ಬೊಕ್ಕ ವಿಷಯದ ಪಂಡ, ನೆಟ್ ಏತ್ ದಬ್ಬದಾಗಿಲ್ಲ ಬತ್ತಿನ ಮುರ್ಕು ಬೇರಿಗೆ ಒಂಜಿ ಕೇಂದ್ರ ಪನ್ಪಿನವು. ನಮ್ಮ ಮಾತ್ರ ಬತ್ತನೆ ಇರೆಗ್ ಫಸ್ಟ್ ಟೈಮ್. ನಾಳೆ ಸತ್ಯ ದಾಂಡ 10 ವರ್ಷ ಪಾರ ಆಯ್ತು. 15 ವರ್ಷದ ಬಂದಾಗ ಗುರುಸಂಘ ಪಂಡ ಅಂಚ ಬತ್ತು ಬಾರಿ ಖುಷಿ ಆಂಡ್. ನನ್ನ ಎನ್ನ ಒಂಜಿ ಪಂದಳಗ್ ಪೋಪುನಿ ಅಲ್ಲಿ ಪಾರ ರಾಜವಂಶ ಸದಸ್ಯರು ತೀರಿಯೆರ್. ದಾದ ಉಂಡ, ದಾದ ಪಾರ ಉಂಡ, ದಾದ ಗೊತ್ತು ಪೋಪುನ ಮುಪ್ಪಡೆ ಸಿದ್ದರಾಮಯ್ಯ ಸ್ವಾಮಿ ಇಂದೆ ಉರ್ಕುಲ್ ತೀರ್ಥರ ಮೀಯರ್ ಎಂಚಾಂಡ್ ತಂಪಿತ್ತುಂಡು. ಬೊಕ್ಕ ಐಟ್ ಒಂಜಿ ವಿಶೇಷತೆ ಉಂಡಿಗೆ, ಏತ್ ಮಲ್ಲ ತೋರದಾಗ್ಲ ಮುರ್ಕುಬೇರಿಗೆ ಐಟ್ ಅದೇ. ದಾದ ಪಂಡ ಇಲ್ಲೇ ಗುಂಡಿ. ಏರೆಂಜಿನ ಫಸ್ಟ್ ಬರ್ಪುನೇನ? ನಾನು ಶಬರಿಮಲೆ ತಿರಡ್ನ ಸೈಡ್. ಅತ್ತತ್ತು, ಈಡೆಗೆ ಬನ್ನಿ. ಇಡೇ ಫಸ್ಟ್ ಬರ್ಪುನಿ. ಅಂದ್ ಅಂಚ. ದಾದ ಪಂಡ ಇಂಗ್ಲೆಗ್ ದುಂಬು ಸರ್ತಿ ಬಸ್ ಭಯಂಕರ ರಶ್ ಇತ್ತು. ಪಂಚರ್ದಾರ ಬರ್ರೆ ಅಂತ ಬಂಗ. ಅಂಚ. ಈ ಸರ್ತಿ ಪೂರ ಆರಾಮಡ್ ಉಂಡು. ದರ್ಶನ ಪೂರ ದೇವ್ರನ ಬಾರಿ ಖುಷಿ ತಾಂಡ್. ರಡ್ಡ್ ಸರ್ತಿ ಕ್ಲೀನ್. ಬಾರಿ ಶೋಕಾಂಡ್. ಕೂಡ ಪೋಡುಂದುಲ್ಲ ಮೂಲು ನೀದು. ಯಾನ್ ಲೆತ್ತ ಪೋಡುಂದುಲ್ಲೆ, ಯಾನ್ಲ ರಡ್ಡ್ ಸರ್ತಿ ದರ್ಶನ ಮಂತೆ. ಪೂರ ಬನ್ನಾಗ ಪಡಿ ಬರ್ತದೆ. ಬೊಕ್ಕ ಆರಕ್ಕೆ ಎಕಡೆ ಕಾಂಡೆ ಪೋಯ ತಿರಣ ಉಪವಾಸ ಪೋಡು, ದೇವ್ರನ ದರ್ಶನ ಮನ್ಪೊಡು. ಬೊಕ್ಕ ದಾದ ಪಂಡ ಮೋಕ್ಷ ಸ್ವಾಮಿ ಇಲ್ಲಿರ ದಾದೆ. ಮುಲ್ಪದ ಗಂಟೆ ಪೂರ ಎಡ್ಡೆಗೆ ಕೊಂಡುಂಡ. ಅಂದ ಎರಡು ಐದು ಅವು ಗೊತ್ತು ಜಿಂಕ್ ಎನ್ನಲೆ ಕೊಡು ಕೊಂಡಾರ ಬಲ್ಲಿ ಅಗ್ಲನೆ ಕೊಡ್ಕೊಂಡು ಹೋಗ್ಲಿ ಅಂತೀರಿ. ಅಂಚ ಅಂತೆ ಗಂಟೆ ಯಾರನ ಮೂಲು ಈ ಗಂಟೆಗೆ ಪೂರ ಎಂಕ್ಲಾತೆ ಪೆಟ್ಟು ಮಲ್ತ, ಇಂಚಿನ ಇಂಚಿನ ಗಂಟೆಗೆ. ಅಂದೆ ಎಂಚ? ಇಂಚಿನ ಗಂಟೆಗೆ ಮಸ್ತ್ ಪೆಟ್ಟು ಮಲ್ತ. ತಮಿಳ್ದಕ್ಲು ಬುಡ್ಪಿನೇ ಇಜ್ಜೆರ್. ಆಂಡಲ ಎಂಕ್ಲ ಗಂಟೆಗೆ ಬೋರ್ಡ್ ಪಂದ್ ಅಕ್ಲ ಒಂಜಿ ತಿಕ್ಕಂಡು ಎಂಚಾಲ ಒಯ್ತು, ಒಂದು ಮೂಜಿ ಗಂಟೆ ತಿಕ್ಕಂಡು. ಅಂಚ ಅಲ್ಪ ಮೊಬೈಲ್. ಅಲ್ಪ ಅಲ್ಪ ಮಾತ್ರ ದೆಪ್ಪೆರ ಶೂಟ್ ಆನ್ ಬೇರೆ ಬುಡ್ಪುಜೆರ್ ಇಜ್ಜಿ, ಬುಡ್ಪುಜೆರ್ ಸ್ವಾಮಿ. ಅಲ್ಲೇ ಮೊಬೈಲ್ ದೊತ್ತೊಂಬೇರು ಪನ್ಪುನಿ ಗಂಟೆ ದೊತ್ತೊಂಡ ಎಡ್ಡೆಗೆ ಎಂದು ಪನ್ಪೇರು. ಆಂಡ ಎನ್ನ ಪ್ರಕಾರ ಎಂಕ್ ಹಿರಿಯಾಗ್ಲು ಪನ್ನಲಕ ಕೆನ್ನಡು ದೊತ್ತೊನಿಯರ ಬಲ್ಲಿ ಬುಕ್ಕ ನಮ್ಮ ಆ ಗಂಟೆ ದೊತ್ತೊಂದು ಅಗ್ಲ ಪಾಪ ನಮ್ಮ ದೊತ್ತೊಂದು ಬರ್ಪುಣೆ ಪನ್ಪೇರು. ಅಂಚ ಬುಕ್ಕ ಹೆಂಗೆ ಗೊತ್ತುಜಿ ವಿಷಯ ಅಂಚ, ವಿಷಯ ಅಂಚ ಅಂಚ. I think ಅದೇ. ಬಡಾನ ಬಾಸ್ಕೆಟ್ ಬಿಸ್ಕೆಟ್. ಬಸ್ಕೆಟ್ ಬಿಸ್ಕೆಟ್ ಬಿಸ್ ಮೂಲು ಬಿಸ್ಕೆಟ್ ಕೊರೊಂದುಲ್ಲೆರ್ ಮಾತ್ರ. ತಿನಿಯರ ಪೂರ ತೊಂದರೆ ಇಜ್ಜಿ, ಮೂಲು ಬಿಸ್ಕೆಟ್ ಪೂರ ಕೊಡ್ತಾರೆ. ಬಾರಿ ಖುಷಿತ ವಿಷಯ. ನಮ್ಮ ಹರಿಸ್ವಾಮಿ ಇಲ್ಲೇರು ಮೀದು ಬತ್ತದು. ಮೂಲು ಭಸ್ಮ ಅವರ ಕುಂಕುಮ ಅವರ ಮೂಲೆ ಉಂಟು. ಅಂಚ. ತಾನೆ ಪದ್ದು ಸ್ವಾಮಿ ಪಾತಿರ್ಲಿ. ಬಾಬೆ ಚಾಮಿ, ಬಾಬೆ ಚಾಮಿ ದಾನೆ ಬಿಸ್ಕೆಟ್ ಸ್ವಾಮಿ ನೀವು. ಬಿಸ್ಕೆಟ್ ಗೆಲ್ಲ ಕೊರಂದು ಸ್ವಾಮಿ. ನೀವು ಬಿಸ್ಕೆಟ್ ಸ್ವಾಮಿಯಾ ಚಾಮಿ? ಇಲ್ಲಿ ನೋಡಿ, ನಂಗೆ ಇಲ್ವಾ ಬಿಸ್ಕೆಟ್? ಬಿಸ್ಕೆಟ್ ಸ್ವಾಮಿ ನೀವು. ಐಟ್ ಅದೇ. ಪೊನ್ನಂಬಲಮೇಡು ಕಾಂತಮಲ ಜ್ಯೋತಿ ಇಂದುವೆ ಬೆಟ್ಟ. ಈ ಬೆಟ್ಟಡ್ ಈ ಪಾಯಿಂಟ್ ತೋಜುನಿ ಜ್ಯೋತಿ. ಭಾರಿ ಜನ ಇರ್ತಾರೆ. ದರ್ಶನ ಪೋಂದಿಲ್ಲ ಅಯ್ಯಪ್ಪನ. ರಡ್ಡ್ ಸರ್ತಿ ಪೋಯ ಇತ್ತೆ ಮೇನ್ ಮೂಜಿ ದರ್ಶನ. ಇತ್ತೆ ಪೋದಿಲ್ಲ. ಶೂಟ್ ಅನ್ಪಿರ ಆಪುಜಿ. ಸರಿ, ಪೋದಾರೆ. ಪ್ರಸಾದ ಅವತಲ ಕಾಡ. ಆಹಾ.